ರೆಡಿ ಆಗೋದಿಲ್ಲ ಕಾಣೆ ಮೋಜಿ ಅಕ್ಕ ತಂಗಿನಗಳು ಸೇಮ್ ಒಂದೇ ಸೈಡ್ ಪಿನ್ನು ಪಾಡ್ದು ರೆಡಿ ಆದ ಝೂಮ್ ಹಾಕೊಂದಿಲ್ಲ ನಮ್ಮ ಮನೆಗೆ ನಿಕ್ಲೈತೆ ವಿಡಿಯೋ ಅಕ್ಕ ಮೆಗ್ದಿತ್ತುಲೆ ಒಂಜೇ ಲಕ್ಕ ಡ್ರೆಸ್ ಹಾತೇರಿನಿ ಬಿದಡ್ಕ ಲೇಟ್ ಆಣ್ ಆ ದೊಡ್ಡ ಮಗು ಲೇಟ್ ಆಣ್ ದೊಂಕೊಚ್ಚವ ಎಂಕ್ಲ ಗಾಡಿದ ಚೂರು ಪ್ರಾಬ್ಲಮ್ ಆಂಡ ಅಂಚ ಮೆಕ್ಯಾನಿಕ್ ಬತ್ತಿತ್ತಿರ ಅಡೆಗೆ ಅಂಚೆ ಗ್ರೋರ ಪಿತಾಡ್ನಕ್ಲಿ ಅಲ್ಲ ಮುನ್ನೆಕ್ಕಲ ಎನ್ನ ನನ್ನೊಂಜಿ ಮೆಗ್ಗೆನ ಕಾರ್ಡು ಪೋಂದುಲ್ಲ ಬರ್ತಡೇ ದಡೆಗೆ ಬೊಕ ಜೋಕುಲ್ಲ ದಿವ್ಯಕ ಪೂರ ಕಾರ್ ಸರಿ ಮಂತದ ಬೊಕ ಬರ್ಪೇರು ಆ ಕಾರ್ಡೆ ಮುಲ್ಪನೆ ಒಂಜಿ 10 ನಿಮಿಷ ಮಾತ್ರ ಇಪ್ಪುನು ಎಂಕ್ಲು ಬರ್ತಡೇ ದಡೆ ರೀಚ್ ಆಯ ಮುಲ್ಪುರ ರೆಡಿ ಮಂತೊಂದು ಇತ್ತೇರು ಬ್ರಾಹ್ಮಿ ಹಾಯ್ ಮಂಬಲೆ ಹಾಯ್ ಬಲ್ಲಪ್ಪ ಹಾಯ್ ಅಪ್ಪು ಡ್ಯಾನ್ಸ್ ಎಂಚ ಮಂಪುನು ಬ್ರಾಹ್ಮಿ ಎಂಕ್ಲ ಜೋಕುಲು ದಿವ್ಯಕ ಪೂರ ನನ್ನ ಬರೋಡು ವರ್ಷನ್ ಎಂಕ್ಲು ಕಾರ್ಡ್ಲೆತ್ತ ಆಯ್ಗ ಅವ್ಲು ಕಾರ್ ರಿಪೇರಿ ಅನ್ನಾಗ ಅವೆಂತು ಎರೆತ್ತನ್ ಪಂದ್ ಅಲ್ಪನೆ ಉಂತಿ ಅಕಲ್ ಬತ್ತಿ ಬೊಕ್ಕ ಎಂಕುಲ ಫೋಟೋಸ್ ಪೋಪ ಬೊಕ್ಕ ಎಂಕುಲ ಒನಸಾದ ಪಿದಾಡುನು ಲೇಟ್ ಆಪುಂಡು ಬೊಕ್ಕ ಪಂದ್ ಪೋಡತೆ ನಾಳೆ ನಡುಗೆ ಜರ್ನಿ ಉಂಡು ಅದಕ್ಕೋಸ್ಕರ ಒನಸಾಯ್ನ ಬೇರೆಕ್ಕೆ ಪಿದಾಡುವ ಪಂದ್ ಒಂದು ಎನ್ನ ನನ್ನೊಂಜಿ ಮೆಗ್ಗೆ ಆಶಿತ್ನ ಕೈತಲಿಪ್ಪನಾಯ್ ಲಾಸ್ಟ್ ದಾಯ್ ಒಂದು ನಮ್ಮ ಅಶ್ವಿನ್ ನಮ್ಮ ವ್ಲಾಗ್ ಡೆಪ್ಪಲ ತೂಪಾರ್ನಿಕುಲು ಅಶಿತ್ನ ಕೈತಲಿಪ್ಪುನಾಯ್ ಲಾಸ್ಟ್ ದಾಯ್ ಅಕಲ್ 3 ಜನ ಬೆಗ್ಗೆ ಪಲೆನಕ್ಲು ಅವು ಚಿಕ್ಕ ಅಕ್ಲ ಪೊಪ್ಪ ಬ್ಲೂ ಕಲರ್ ಡ್ರೆಸ್ ಪಾಡ್ದಿರತ್ತೆ ಮಿಡ್ಲೆಡ್ ಉಂತಾದಿರತ್ತೆ ಅವು ಪೊಪ್ಪ ಅಶಿತ್ನಕ್ಲೆನ ಎಂಕುಲು ಇತ್ತ ಫಂಕ್ಷನ್ ಅದು ಪಿದಾಡುನು ಮಸ್ತ್ ರಂದೊಂದುಲ್ಲೆರ್ ಕುಲ್ಲರೆ ಆಶಿತ್ ಮಾತ ಕುಲ್ಲೆ ಪಂದ್ ಎಲ್ಲೆ ಪೋಲಿಂದ ಅನ್ನದಾದ ಮನ್ಪು ಎಲ್ಲೆ ಸ್ಕೂಲ್ ಜೋಕ್ಲೆಗ್ ಬೊಕ ದಿವ್ಯಕ್ಕಗ್ಲ ಸ್ಕೂಲ್ ಉಂಡು ಟೀಚರ್ ಬೊಕ ಜೋಕ್ಲೆ ಮಾತೆರೆಗ್ಲ ಸ್ಕೂಲ್ ಉಂಡು ಅಂಚಾದ್ ರಜೆ ಮನ್ಪುಲಕ ಇಜ್ಜಿ ಪಿದಾಡಡೆ ಆಪುಂಡು ರಜೆತ ಟೈಮ್ ಅಂಡ ಕುಲ್ದಲಿ ಎಂಕ್ಲೆಗ್ಲ ಇಷ್ಟ ಆಂಡ ಹಾಸನದ ಜನಕ್ಕುಲ್ಲ ಇಷ್ಟ ಆಂಡ್ ಒಂಥರ ರೆಸ್ಪೆಕ್ಟ್ ಕೊರ್ಪೆರ್ ಕುಡ್ಲದಕ್ಕುಲು ಪಂದ್ ಪ್ರೀತಿ ತೋಜ್ಪಾವೆರ್ ನಮಲ ಆತೆ ಅಕ್ಲೆಗ್ ರಿಟರ್ನ್ ಪ್ರೀತಿ ಕೊರಂಡ ನಮಕ್ ಡಬ್ಬಲ್ ಪ್ರೀತಿ ಕೊರ್ಪೆರ್ ಪಂದ್ ಅಂಚ ಎಂಕ್ಲೆಗ್ ಅಕ್ಲು ಇಷ್ಟ ಇರ ಅಕ್ಲೆಗ್ ಎಂಕ್ಲು ಇಷ್ಟ ಆತೆ ಪೋಡಿಪುನ್ ಬಕದಾದ ಬೋಡತೆ ಊರು ತೀಯ ಎಂಕ್ಲೆಗ್ ಇಷ್ಟ ಆಂಡ್ ರಜೆ ಇತ್ತುಂಡ ಗ್ಯಾರಂಟಿ ಒಂಜಿ ದಿನ ಕುಲ್ದುವೆ ಎಂಕುಲು ದಿವ್ಯಕ್ಕಗ್ಲ ಅವೇ ಮನಸ್ಸಿತ್ತನು ಒಂಜಿ ದಿನ ಎಕ್ಸ್ಟ್ರಾ ಕುಲ್ದೊಲಿಂದ್ ಅಣ್ಣದಾದ ಮನ್ಪುನು ಎಂಕುಲೊಟ್ಟಿಗೆ ಬೈದಿನ ಕಾರ್ದ ಅಣ್ಣೆ ಉಲ್ಲೆರ್ ಅರೆಗ್ಲ ಸ್ಕೂಲ್ ಟ್ರಿಪ್ ಉಂಡು ಅಂಚದ ಅವುಪುರ ಡ್ಯೂಟಿ ಇಪ್ಪುನಾಗ ಅಂಚ ಒಟ್ಟಾರೆ ರಜೆ ಮಂತ್ ಕುಲ್ಲಾರ್ಲ ಆಪುಜಿ ಅಂಚದ ಆಲ ಮನ್ಪರೆ ಆಯ್ಜಿ ಎಂಕ್ಲೆ ಬತ್ತ ಬೇಜಾರಾದೆ ಬತ್ತ ಕುಲ್ಲರೆ ಮಸ್ತ್ ಆಸೆ ಇತ್ತನು ಎಂಕ್ಲೆಗ್ ಎಂಕುಲು ಅವರ ಮಾತೆಲ್ಲ ಒಟ್ಟಿಗೆ ಕೂಡ ಎಂಕುಲು ಅವರ ಉಂತಿಯ
ಕೂಡ ಎಂಕುಲು ದಿವ್ಯಕ್ಕೆ ಯಾನು ಹರ್ಷಿತ ಎಂಕು ಮುಚ್ಚನ ದೆಪ್ಪಾಯ ಫೋಟೋ ಇದಕ್ಕೆ ತವನ ಸ್ವಲ್ಪ ಉಂಡು ಮುಲ್ಪರ್ದು ಇದು ಹರ್ಷಿತನಕಲ ಶಾಪ್ ಬ್ರಾಹ್ಮರಿ ಪ್ರಾವಿಜನ್ ಸ್ಟೋರ್ ಒಂದು ಪಾರ್ದಿರತ್ತೆ ಬರೋನಿ ಮೇಟ್ ಓಪನ್ ಆಯ್ನು ಎಂಕುಲು ಬ್ಯಾಂಗ್ಳೂರ್ ಇರ್ತದೆ ಅಪ್ಪಗ ಓಪನ್ ಆಯ್ನಿ ನೆಟ್ಟು ಉಲಾಯ್ಡು ರೂಮ್ಸ್ ಮಾತ ಉಂಡು ಅವು ಮತ್ತೆ ಅಡಿಗೆದ ಮತ್ತು ಅಲ್ಪ ಸಾಮಾನು ಪೂರ ದೀತಿರಿ ಕೊಡ ರೈತ ಅಲ್ಪ ಉಲಾಯ್ ಪೋದಿತ್ತ ಎಂಕ್ಲೆಗ್ ಇಲ್ಲಡ್ ವನಸ್ ಇಲ್ಲಡ್ ವನಸ್ ಬಾಯ್ಲ್ಡ್ ರೈಸ್ ಇಲ್ಲ ಮಟನ್ ಸುಕ್ಕ ಚಿಕನ್ ಚಾಪ್ಸ್ ಅಡೆಗೆ ಬರ್ತಿಂಗೆ ಅಂಚೆಂಕುಲು ಅಲ್ಪ ಪೋಂದು ರಾಗಿ ಮುದ್ದೆ ಬೋಡನ ಕನಪಾಗ ರಡ್ಡು ಕನಪಾಗತ್ತೆ ರಾಗಿ ಮುದ್ದೆ ಬೋಡು ಅಣ್ಣ ಎಂಕುಲು ಅವು ಕನಪಾಗ ಕನಪಾಗ ಹಿರೇ ಮುದ್ದೆ ಬೋಡ ಮುದ್ದೆ ಬೋಡ ಸಾರಿ ಯಾನು ಪಿರಾವುಡುಲ್ಲ ಅಂದ್ರೆ ಮುದ್ದೆ ಬೋಡಗೆ ಅಂಚದ್ ಯಾನು ಅನುಷ ಪಂದ ರಪ್ಪಕ್ಕೇನು ನಿಕ್ಕರಾಗಿ ಮುದ್ದೆ ಬೋಡ ಅಂತೀರ ತಿರ್ಗಿ ನಾನು ನಿಕ್ಕಲಿತ್ತಾರತ್ತೆ ರಾಗಿ ಮುದ್ದೆಗೋಸ್ಕರ ನಡೆ ಕೂತೀನಿ ರಾಗಿ ಮುದ್ದೆ ಕನಪಾಗ ಇಡೆಗೆ ಇದು ಬಾಯ್ಲ್ಡ್ ರೈಸ್ ಬಂತದ ನಮ್ಮ ಸುಕ್ಕ ಮೂಲ್ ಮಂತದ ಸಾರು ಮೂಲ್ ಉಂಡದು ಸುಕ್ಕ ಸಾರು ಮಂತುಜಿ ಕುಡಲ ಬೇಜ ಆಲ್ ಬಂಡಲ್ ಪಾಪ ಮಲ್ಪುಗ ಅಂದ್ ಅವ ಮನ್ಪುನಾಗನೆ 12 ಗಂಟೆ ಆತಲ್ಲ ಎಂಕ್ಲ ಮುದ್ದೆ ಅಂಕಲ್ ಮನಸ್ಸು ಇಂಚ ಊರ್ದಾಕ್ಲೆಗ್ ಬೊಕ ಅಕ್ಲ ರಿಲೇಟಿವ್ ನಕ್ಲೆ ಪೂರ ಅಲ್ಪನೆ ಸಾಮ್ಯಾನ ಪಾಡ್ದಿರ್ ಬ್ಯಾಕ್ ಸೈಡೆಡ್ ಅಂಗಡಿ ತೋಷ್ಪೈತೆ ಅಲ್ಪ ಬ್ಯಾಕ್ ಸೈಡೆಡ್ ಬೊಕ್ಕ ನಮಕ್ ಮುಲ್ಪ ಇಲ್ಲಡ್ ವನಸ್ ಪಂಡೇರು ಪಂಡ ಚಿಕನ್ ಒಂದು ಮಟನ್ ಸುಕ್ಕ ಒಂದು ಮಂಗ್ಳೂರ್ದಾಕ್ಲೆಗೋಸ್ಕರ ಬಂದಿನಿ ನಮಕ್ಕೆ ಬಟ್ ಎಕ್ಸ್ಟ್ರಾ ಮಂತದ ಬೇತಕ್ಲೆಗ್ಲ ತಿನ್ನೋಲಿ ನಮ್ಮ ತಲೆ ಜಿಂಜ ಜನ ಇಜ್ಜಾಣತೆ ಒಂಜಿ 20 ಜನ ಇತ್ತಾನ ಅಂದ್ ಅಂಚ ಇಂಕ್ಲೆಗ್ ಮೂಲೆ ವನಸ್ ಮನ್ಪಗ ಪಂಡೇರು ಅಲ್ತಿರ್ದು ಕಂತೇರು ಮಟನ್ ಸಾರು ಮಟನ್ ಬೋಟಿ ಅವರೆಕಾಳು ಪಾರ್ದು ಮನ್ಪಿರತ್ತೆ ಅವು ಪೂರ ಅಕ್ಕಳ ಸ್ಟೈಲ್ದ ಅಡಿಗೆ ಎಟ್ಟೆತ್ತನೆ ಎಂಕುಲು ಮಟನ್ ಸಾರ್ಲ ಟೇಸ್ಟ್ ಮಂತ ಎಂಕ್ ಇಷ್ಟ ಮಟನ್ ಸಾರುಂಡು ಮಟನ್ ಸುಕ್ಕೊಂಡು ಬೊಕ ಚಿಕನ್ ಚಾಪ್ಸ್ ಅಂಚನೆ ಒಂದು ಮಾತಾದ ಮುಲ್ಪ ಎಂಕ್ಲು ಒನಸಾಯನೆ ಬೆರಿಕೆ ಪಿದಾಡಿ ಎಂಕ್ಲ ಒನಸಾದ ಆನಗನೆ 3 ಗಂಟೆ ಆತನ ಐದು ಪಕ್ಕ ಪಿದಾಡ್ನಿ ನಾನು ಲೇಟ್ ಮನ್ಪನ ಬುರ್ಚಿ ಬಂದು ಅರಶಿನ ಶಾಸ್ತ್ರ ಉಂಡದು ಮುಲ್ಪ ಅರಶಿನ ಕುಂಕುಮ ಅರಶಿನ ಶಾಸ್ತ್ರ ಆತು ಅರಶಿನ ಕುಂಕುಮ ಅವು ಕೊರೊಂದುಲ್ಲೇರು ಅಂಚನೆ ಸ್ವೀಟ್ ಸಾಬುದಾನ ಕಿಚಡಿ ಎತ್ತು ಸಾಬುದಾನದ ಸ್ವೀಟ್ ಇತ್ತನು ನಮ್ಮ ಲಾಸ್ಟ್ ಟೈಮ್ ಇಸ್ಕಾನ್ ಟೆಂಪಲ್ ತಿಂದಿತ್ತ ಸಾಬುದಾನದ ಸ್ವೀಟ್ ಅಂಚನೆ ಮುಲ್ಲ ಮಂತಿತ್ತರು ಸಾಬುದಾನದ ಸ್ವೀಟ್ ಅವು ಸ್ವೀಟ್ ಮಾತ ತಿಂದು ಅರಶಿನ ಕುಂಕುಮದ ತಂದು ನನ್ನ ಪಿದಾಡೋನೆ ಅಂಕುಲ್ ಮುಲ್ಪಾರ್ದು ಕೋಡೆ ಖುಷಿ ಇಟ್ಟು ಬೇಗ ಪಿದಾಡೊಂದು ಬೈದ ಅಲ್ಪಾರ್ದು ಇತ್ತೆ ಬೇಜಾರಾಪುಂಡು ಎತ್ತು ಪಕ್ಕ ಟೈಮ್ ಪೋಂಡು ಅದು ಪಕ್ಕ ಬತ್ತಲಾಂಡ್ ರಿಟರ್ನ್ ಪೋಂದುಲೊಲ್ಲ ಪಂದ್ ಇದಾಡಿಯ ಗಾಯ್ಸ್ ಎಂಕುಲು ಬರ್ಪಾ ಚಿಕ್ಕ ಬಾಯ್ ಬರ್ಬಾ ಚಿಕ್ಕ ಬಾಯ್ ಅಲ್ಲ ಬರ್ಬಾ ಬಾಬಾ ಇರ ವೈರಸ್ ಇರ ಅನುಶ್ರೀ ಕಾರೋಡು ಅನಸ ಕಾರೋಡು ಇರ ವೈರಸ್ ಪಪ್ಪ ಪಿರತು ಅನುಶ್ರೀ ಬಾಬಲಿ ರಾಮಿ ಬಾಬಲಿ ಬಾಬಲಿ ಬಾಯ್ ಬಾಯ್ ಬಲೆ ನಿದ್ದೆ ಬರ್ತದೆ ಬಾಯ್ ಬ್ರಾಮಿ ಬಾಯ್ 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 ಕೊಡೋರ ಬರ್ತೀನಿ ಲಗೇಜ್ ಇಟ್ಕೊಂಡವ್ರೆ ನನ್ನ ಬಿದ್ದಾಡ್ನು ಲಗೇಜ್ ಪತ್ತೊಂದು ಅಪ್ಪುಜಿ ರಾಗಿ ಮುದ್ದೆ ತಿಂದು ಸ್ಟೆಪ್ ಬಿದ್ದರೆ ಅಪ್ಪುಜಿ ಅವ್ವ
ಇനി ಮುಂದಿನ ಸರಿ ಅಂತ ನೀವು ನಾಳೆ ಸರ್ತಿ ಬರ್ತಾರ ಮುಂದೆ ನಮ್ಮ ಮುಂದಿನ ಟ್ರಿಪ್ ಎಂಕ್ಲ ರೂಮ್ ಫುಲ್ ಚಳಿ ಅಕ್ಕ ಚಿಮಿಣಿ ತೂಲೆಲ್ಲ ಹೊಗೆರೆ ಬೇಕು ಅವನ ಮೂಲು ಹೊಗೆ ಅಲೆಯ ಮೂಲು ಹೊಗೆ ಸೊಪ್ಪು ಬೇಯ್ಪವನ ಚಿಮಿಣಿ ಅಕ್ಕೊಂದು ಹೊಗೆ ಸೊಪ್ಪತ್ತೆ ಬಕ್ಕ ದಾದೆ ಅಂದಲೆ ಹೊಗೆ ಸೊಪ್ಪು ಅಂದಲೆ ಹೊಗೆ ಸೊಪ್ಪು ಅಲ್ಲ ಬೇಯ್ಪವನ ಚಿಮಿಣಿಯಲ್ಲಿ ಅಲ್ಲ ತಿರ್ಗೋನು ಚಿಮಿಣಿ ಹಾ ಅವು ಬೇಯ್ತಲ್ಲ ಬೇಯ್ಪವನಿಗೆ ಬೇಯ್ಪವನಕ್ಕ ಅವನು ಬಾಡ ಅವನು ಸಿಗಡಿ ಬಾಯ್ ಬಾಯ್ ಹಾಸನ ಆಣೆಂಗ್ಲ ರಡ್ಡು ಜರ್ನಿ ಕೋಡೆ ಇಲ್ಲ ಕೋಡೆ ಖುಷಿ ಪಿದಾಡ್ ಬೇಜಾರ ವರ್ಷಲ್ಲ ಚಾನಲ್ ಟ್ರಿಪ್ ಮಂತದ ಜಾಲಿ ಬೇಜಾರಪ್ನ ಇಲ್ಲಡೆ ಎಲ್ಲ ಶಾಲೆ ಮಾತಾಡಿದ ಶಾಲೆ ಬಾಯ್ ಬಾಯ್ ಫೋನ್ ಬಂತು ಒನ್ ಮಂತ್ ಪ್ಲಾನಿಂಗ್ ಮುನಕ ಕೋಡವಾ ಜಾಲಿ ಬರ್ಪಿನ ಖುಷಿ ಇದು ಬೇಜಾರ್ ಬೇಜಾರ್ ಹಾಪುಣತೆ ಏನ ತರತೆ ಬಿತ್ತು ಕಾಡು ಮಾನವ ಯಾಂಚ ಚೆಪ್ಪುನಿ ಅಕ್ಕ ಈಸೋಡ್ ಬಂದಲ್ಲಿ ಬೆತ್ತೇವೆ ಗೋಲ್ಲ ಚಪ್ಪರಿ ಚಿನ್ನ ನೀರಟ ಇಟ್ಟು ಬಂತಂದಿವಿ ಸಪ್ತಿಕ ಚಳಿ ಚಳಿ ಹೆಚ್ಚಿನಕ್ಕ ನಡುಕೊಂಡು ನಿಕ್ಕೊಂಜ ಸ್ನಾಕ್ಸ್ ಟೈಮ್ ಒಂಜೊಂಜ ಸ್ನಾಕ್ಸ್ ಪಿದಾಡೊಂದುಂಡು ಪಿದೈ ಪಾಡ್ವೆ ಶಾನುದೇನ್ ಪಾಡ್ವೆ ಸ್ನಾಕ್ಸ್ ಟೈಮ್ ಏತ್ ಎರಡು ಪ್ಯಾಕೆಟ್ ಓರಿಯೆ ಬಬುನ ಲೆಕ್ಕಡಿನಿ ಚಾ ಟೈಮ್ ಬಬುನ ಲೆಕ್ಕಡು ಎಂಕುಲು ಶಕ್ಲೇಶ್ಪುರ ಮೇನ್ ರೋಡ್ ಬರ್ತಿದ್ದ ಹೈವೇ ಇಲ್ಲಿ ಶಾರ್ಟ್ ಕಟ್ ಹೋಗ್ಬಿಲ್ಲ ಕೊಡ್ಲಿಪೇಟೆ ರೋಡ್ ಉಲಾಯ್ ಹಳ್ಳಿ ಶಾರ್ಟ್ ಕಟ್ಗೆ ಅಂಚ ಉಲಾಯ್ಡ್ ಹಳ್ಳಿ ತೋಂದು ಹಳ್ಳಿದ ಇಲ್ಲಿ ವೆದರ್ ಮಾತ್ರ ತೋಂದು ಅನ್ಕೋದಿಲ್ಲ ಅಲ್ಲೇ ಜೋಕುಲೊಟ್ಟಿಗೆ ಜೋಕುಲ ಹಾಕ್ಬಿಟ್ಟು ಪಣ್ಣಂದುವೆ ದಾದ give me chips ಅಲ್ಲಕ್ಕ ಚಿಪ್ಸ್ ಕೊರ್ಪುಜಿ ಹೆಂಗ್ ಕೊಂಚ ಕಟ್ಟಿ ಅವು ಯಾವ ನಿಂಕುಲೇತ್ ನಾಚಿಕೆಟ್ಟು ಪಂಡ ಮುಲ್ಪ ಡೈಲಿ ಅತುಯ್ಯ ನಾನು ಇಲ್ಲಿ ಓಪನ್ ಉಂಡು ದೈಕೇನೊಂದಿಲ್ಲ ಡೈಲಿ ತೂಲಿ ಅಕ್ಕ ಡೈಲಿ ತೂಲಿ ಅಂಜುಜಿ ಏನ ಇಲ್ಲಂದು ಗೊತ್ತುಜ್ಜಿ ಭತ್ತ ಪಾಪ ಲೆತ್ತೇರು ಕೊರ್ಪ ಪಂಡೇರು ದೈ ಒಂದು ಜನ ಅಕ್ಕ ಹೆಂಗ್ ಕೊಡಕ್ಕ ಒಂದೊಂದು ಕಲರ್ ತೂಲಗೆ ಡೈಲಿ ಕಲರ್ ತೂಲಗೆ ವಾವ್ ವೈಟ್ ಏ ಫೋಟೋ ತೆಗಿತದೆ ಒಂಜಿ ಅಕ್ಕ ಅವತಿಲ್ಲಗೆ ವಾವ್
ವಾವ್ వర కొర్పే బండేరు ఒక్క ఉలేడి తినకులు కొర్పుచి బండేరు మల్లెజ్జి తుయ్యా వీడియో మంతా ఆతయ్య సూపర్ మస్తు మలమల్లకేర ಸ್ಟೆಪ್ ಸ್ಟೆಪ್ ಕಂಡ ಚಕ್ಕೊತ್ತ ಏ ತಿಪ್ಪಿ అది రౌలే ಅರೆ ನಾಲಿ ತೊಟ್ಟು ಪತಾರ ರ್ಯಾಪುಣ್ಯಕ್ಕ ಹೈವೇಡ್ ಪೋಚು ಉಂಟು ಒಂದು ತೂಲೆಗೆಕ್ಕ ದಿವ್ಯಕ್ಕ ನಾವು ಲಿತ್ತನತೆ ಮರತ್ತ ವಾಜ್ ಆವಾವ್ ಚಕ್ಕೊತ್ತ ಒಂದೇ ಕೆಲ್ಪರ್ಪೆಗೆ ಎನ್ಪ ಪಂಡಿರ್ಗೆ ಎಲ್ಪ ಕೊರ್ದು ಕಂತೀನಿ ಐನ್ ಕಂತೀರ 240 ಐನ್ ಚಾಪರಿಯರ ಪೂರ ಜತ್ತಿನಿ ಚಾಪರಿಯರ ಜತ್ತಿನಿ ಜಪ ವರ್ಷ ಪಟೇಲ್ ಅನ್ನಪೂರ್ಣೇಶ್ವರಿ ಚಳಿ ಪಂಡ ಕಾಫಿ ಅವ ಅಂದ ಹತ್ತು ಕೊಡದಲ್ಲಕ್ಕ ಮಸಾಲ ಚಾವ చాలా ఉందా కాఫీ నిన్న పండించి జోకి కాఫీ కూడా ಎಂಕಲ ಮುನ್ನೆಕ್ಕಗ್ಲ ಮಸಾಲೆ ದಾದೆ ಮಸಾಲೆ ಜೊತೆ ಮಸಾಲೆ ದೋಸೆ ఇది అక్కడ పండించారా పిల్లరాదారు గడిగడి అక్కడ రొట్టి తీసింది జత ఇక్కడ ದುರ್ಗಕ್ಕನ ಅಕ್ಕಿ ರೊಟ್ಟಿ ಎಡೆಣ್ಣ ಎಂಚಂಡು ಇಕ್ಕಲ್ಲ ಎಡೆಣ್ಣ ಎಂಕ್ಲ ಮಸಾಲೆ ದೋಸೆ ಎಡ್ಡೆಣ್ಣು ಇದು ದಿವ್ಯಕ್ಕನ ಅಕ್ಕಿ ರೊಟ್ಟಿ ಟೇಸ್ಟ್ ಬಂದು ಪರ ಬಾಯ್ ಬಾಯ್ ದಿವ್ಯಕ್ಕ ಕಂಪ್ಲೇಂಟ್ ಕೊಡ್ತಾ ಸರಿ ಫೋನ್ ಮಾಡ್ಕೊಂಡು ಸರಿ ಸರಿ ವಾವ್ ಅವು ಎತ್ತು ಪಂಡಲೆಜ್ಜಿ ನೆಕ್ಸ್ಟ್ ಬರ್ತಂದ್ರೆ ಸ್ಯಾಡ್ ಸಾಂಗ್ ಇದೆ ಗಾಡಿ ಇಂಚದಿಲ್ಲೆ ಗಾಡಿ ಇಜ್ಜಾಗಿ ಕ್ಯಾನ್ಸಲ್ ದಿವ್ಯಕ್ಕ ಬಾಯ್ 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 ಮುನ್ನಕ್ಕ ಮಾತಾಡಲ್ಲ ಬಾಯ್ ಯಾಕೆ ಬೇಜಾರು ಎಂಕ್ಲೆಗ್ ರಿಕ್ಷಾ ಅಕ್ಕನಕ್ಕು ನನ್ನ ಪೋಡು ಬಾಯ್ ಕುಲ್ಲು ಬಲ ಕುಲ್ಲು ಬಾಯ್ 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 ಶಾನ ಮುನ್ನಕ್ಕ ದೀಕ್ಷಾ ಮುನ್ನಕ್ಕ ವಾವ್ ನಿಕ್ಕುಲ ಮೆಸೇಜ್ ಬಂತ್ರೆ ನಮ್ಮ ಟೀಮ್ ನಿಜರಾಪುಣತ ಮಸ್ತ್ ಅಶ್ವಿನ್ ಬಾಯ್ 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 ಜಾಗ್ರತೆ ಹೋಯ್ ವರ್ಷು ಡೋರು ಅಲ್ಲ ಪೋದೆ ಚಿನ್ನು ಅಂತ ತುಗೆ ಒಂಜಿ ಡಕೊರ್ಲ ಅಲ್ಪ ಪಾಪುಜಿನ ಆಯ್ಡ
ಕೋಡೆ ಪೋಯ್ತಲ ನೀನು ಬತ್ತದ್ಲ ಎಲ್ಲ ಸ್ಕೂಲು ಕಾಲೇಜ್ ಸ್ಟಾರ್ಟ್ ಕೂತದೈ ಪುರ ಇಂಚ ಬಾಡುದು ಬೇಜಾರ್ ಬೋರ್ಡ್